ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ಬಜರಂಗಿ ಟೆಂಪಲ್ಗೆ ಹೋಗಿಲ್ಲ. ಸೊ ನಾನು ದಾದಾಪುನ ತೂಕ ಇನ್ನು ಟೆಂಪಲ್ಗೆ ಹೋಗಿಲ್ಲ. ಇಲ್ಲ ಕೈ ತಳ್ದ ನೆಗ್ದಿಲ್ಲೋಲು ನಮ್ಮ ಬೆದ್ರದ ಫೇಮಸ್ ದೇರು ಇಂಚಿನ ಪವರ್ಫುಲ್ ದೇರು. ನಿಖನ ದಾದಾಂಡಲ ಕೋರಿಕೆ ಇತ್ತಂಡ ಹನುಮನ್ ದೇವಸ್ಥಾನ ಬರ್ತದೆ. ಒಂಜಿ ಬೊಂಡ ಕೊರ್ದು ಆ ಕೋರಿಕೆ ನೀಡೆ ಸಾಲೆ. ಫೈನಲ್ ಅದೇನು ಟೆಂಪಲ್ಗೆ ಹೋದ್ ಬರ್ತೆ ಅಂಚನೆ ಅನಿತ್ತೆ ದೊಡ್ಡಮ್ಮನ ಇಲ್ಲಾಗ ಬರ್ತೆ ಅಂಚ ದೊಡ್ಡಮ್ಮನ ಇಲ್ಲದೊಂದು ನಾಯಿನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತದೆ. ಪ್ಲೀಸ್ ಲೈಕ್ ಆ್ಯಂಡ್ ಶೇರ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.